ಮಾತಾಡಿಲ್ಲ ತುಳುನಾಡ ವೈಭವ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಬಂದುಲೆ ಇನಿ ನಮ್ಮ ಮಲ್ತೊಂದುಲ್ಲ ಮಡ್ ಚಿಕನ್ ಆಯ್ತಾ ರೆಸಿಪಿ ಎಂಚ ಅಂದು ಬಲಿದುಕ ಇತ್ತ ನಮ್ಮ ಚಿಕನ್ ಮಡ್ ಚಿಕನ್ ಮಲ್ತೊಂದುಲ್ಲ ಇದಕ್ಕೆ ಫಸ್ಟ್ ಆಫ್ ಆಲ್ ಇತ್ತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋನಲ್ಲೇ ಟರ್ಮರಿಕ್ ಇದು ರೆಡ್ ಚಿಲ್ಲಿ ಪೌಡರ್, ಬ್ಲ್ಯಾಕ್ ಪೆಪ್ಪರ್, ಸಾಲ್ಟ್ ಪಡೆಯುತ್ತೆ, ಮತ್ತು ನೀರು ಮಿಕ್ಸ್ ಮಾಡ್ತಾನಲ್ಲ ಮತ್ತು ಗಟ್ಟಿಯಾದ ಪೇಸ್ಟ್ ಮಾಡ್ಬೋದಂತೆ ಮಸ್ತ್ ನೀರು ಮಲ್ತಾರೆ ಅಲ್ಲಿ ಮಂಚ ಒಂತ ಆಯಿಲ್ ಮಾಡೋಣಲ್ಲ ಒಳ್ಳೆ ಪೂರ ಪೂರ ಒಳ್ಳೆ ಸುಬ್ಬನ್ನಿ ಕೆಳಂಜಿಡ್ಗೊ ಬಂದಿಲ್ಲ ಇತ್ತೆ ಚಿಕನ್ಗೆ ಮ್ಯಾರಿನೇಟ್ ಮಾಡ್ತಾರೆ ಮಸಾಲ ಪೂಜೆಂದಲ್ಲ ನಮ್ಮ ಅಯ್ಯನ ದಿಸೋದ ನಿಗಂಜಿ ಮಿಕ್ಸ್ಡ್ ಮಾಡೋದು ನೀರುಳ್ಳಿ ಹೌದು ಮ್ಯಾನ್ಯುವಲ್ ಮಿಕ್ಸರ. ಅಲ್ಲ ಬುಡಿಯರಿಗೆ ಯಾವ ಪಡಿಯನ ಅಲಕ್ಕ ಸಣ್ಣ ಆತನ್ ಕ್ಲೀನ್ ಚಾಪ್ ಪಾಸ್ ಈಗ ಕೋರಿಗೆ ದರ್ಪಲೆ ಮ್ಯಾನ್ಯುವಲ್ ಮಿಕ್ಸಿಂಗ್ ಮಾಡೋದಿಲ್ಲ ಟೊಮೆಟೊ ಪೀಸ್ ಮಾಡ್ತಂದ್ರೆ ಅದಕ್ಕೆ ನಮ್ಮ ಹಿರಿಯರಾಯಣಂಚಿನ ಸುಭಾಷ್ ಮೇರು ಮಸ್ತ್ ಸಹಕಾರ ಉಂಡು ಇಂಕಲ ಇಂತ ರಾಜ್ಯ ಮಟ್ಟದ ಒಂಜಿ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಇತ್ತು ನಕಲು ಅಂಜಾದ ಪುನಃ ಅವೇ ಅಭ್ಯಾಸ ಇತ್ತಿಲ್ಲ ಬಲ್ಲ ಇತ್ತದ ಅಭ್ಯಾಸ ಇತ್ತೆ ಮರಗೊಯ್ದು ಐದಕ್ಕೆ ಮರಸವೆಲ್ಲ ಅಂತಂತೇಳಿ ಮರಗೊಯ್ದು ಇತ್ತು ಟೊಮೆಟೊ ಅಂತ ಪುಡಿ ಇತ್ತೆ ಟೊಮೆಟೊ ಮಸ್ತ್ ಎಲ್ಲ ಚಾಪ್ ಮಾಡ್ತಾನಲ್ಲ ಮಸ್ತ್ ಇಲ್ಲ ಚಿನ್ನ ಗಿನ್ನ ಚಾಪ್ ಮಾಡ್ತದ ಇನ್ನು ಮಿಕ್ಸ್ ಮಾಡ್ತಾನಲ್ಲ ಅಲಕ್ಕ ಜ್ಯೂಸ್ ಆಂಡ ಅಂದು ಕೈತಲ್ ಟೊಮೆಟೊ ಸಾಸ್ ಆಯ್ತು ಅವು ಟೇಸ್ಟ್ ಮಾಡೋದು ನೀರಿಗೆ ವೆನಿಗರ್ ಅಂತ ವೆನಿಗರ್ ಮಾಡೋದಲ್ಲ ಯಾವ ಉಪ್ಪು ದಿಲಿಗ ಸಿಕ್ಕ ಕರೆಕ್ಟ್ ಉಂಟು ಮಲ್ಪುಣಿ ಯಾರು ಚಪ್ಪು ನಮ್ಮ ಉರ್ದ ಮಸಾಲ ಬಣ್ಣಿ ಯಾರು ನಮ್ಮೊಟ್ಟಿಗೆ ಐವನನ್ನೇ ಎಲ್ಲೇರು ಆಲ್ ದ ವೇ ಫ್ರಮ್ ಸೂರತ್ ಇನ್ನೊಂದು ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಾಡ್ಯಾರ ದೀಪ ಅರ್ಧ ಗಂಟೆ ಹಿಡಿದು ಬೊಕ್ಕ ಇದೇನು ಒಂಜಿ ಬಾರದ ರೇಟ್ ಫುಲ್ಲು ಕಟ್ಟದು ಪ್ಯಾಕ್ ಮಾಡ್ತದೆ ಗಟ್ಟಿ ಪ್ಯಾಕ್ ಮಾಡ್ತದೆ 5 ಬೊಕ್ಕ ಇನ್ನು ಮಡ್ಡು ರ್ಯಾಪ್ ಮಾಡ್ತದೆ 5 ಬೊಕ್ಕ ಗೆಂಡಡ ಇನ್ನು ಕಾಯ್ತಂದಲ್ಲ ಬೇ ಗುರ್ದೆ ಪುನೇಟ್ ನಿಂಬೆ ಮಾನ್ಲ ಬಾರಿ ಹುಷಾರು ಮುರಲ್ನ ಗುರ್ದೆ ನಿಂಬೆ ಅಂಚ ಗುರ್ದೆ ಪುನೇಟ್ ಬಾರಿ ಹುಷಾರು ಮಾಡಿ ಬಾರಿ ಗುರ್ದೆ ಪಟ್ಟಿಗೆ ಮೇಲೆ ಪಿಕ್ಕಸು ಉಪ್ಪು ಬಾಣಿ ಏನಲ್ಲ ಅವನು ಫಾಸ್ಟ್ ಉಂಡು ಉಪ್ಪು ಸ್ಟ್ರಾಂಗ್ ಉಂಡು ಐಟಪ್ಪ ಕೋರಿಗೆ ಹೋಯ್ತಿನ ಸರಿ ಇತ್ತಂಗ್ಲ ಚಿಕನ್ ಅರ್ಧ ಗಂಟೆ ಆತಂದ್ರೆ ಅರ್ಧ ಗಂಟೆ ಫುಲ್ಲು ಉಪ್ಪು ಬರ ಹೋಯ್ತದನ್ನು ಇತ್ತ ಇನ್ನು ಬಾರದ ರೇಟ್ ರಾಪ್ ಮಾಡ್ತದಲ್ಲ ಬಾರದ ರೇಟ್
ಫುಲ್ ರ್ಯಾಪ್ ಅಂತಂದು ಐನು ಫುಲ್ಲು ಇತ್ತೆ ಬಾರದ ಈರೆಟ್ಟನೇನು ರ್ಯಾಪ್ ಅಂತಂದು ತುಂಬ ನೆಂಚೂರು ಸೇರಲಿ ಫುಲ್ ಗಟ್ಟಿ ನೀನು ಕಟ್ಟೋಡು ದಯಬನ್ನಾಗ ಮಣ್ಣು ನೆತ್ತ ಉಲಾಯಿ ಪಾರವಲ್ಲಿ ಲಾಕ್ ಡೌನ್ ಬಂದಿದೆ ಚೊರೆ ಮಾಡಬೇಡಿ ಕೋರಿ ತಿನ್ನಿ ಫುಲ್ಲು ಮಣ್ಣು ಇಡರ ಇಂಕ್ಲು ಮಡ್ ಡ್ರಾಪ್ ಮಾಡ್ತಂದಲ್ಲ ನೀನು ಫುಲ್ ಮಣ್ಣು ಪತ್ತದು ಐದು ಬೊಕ್ಕ ಕಾಂತದು ಗಂಡಡೈನು ಫುಲ್ಲು ಬೇಪೋಣಿ ನಮ್ಮ ಕಾರ್ಯಕ್ರಮ ಮೇಸ್ತ್ರಿಗೆ ಮಣ್ಣು ಅಡಿಕೊಂತ ಬರ್ತಾರೆ ನಾನು ತಿರೋಣ ಮಣ್ಣದ ಆಮೇಲೆ ಬಂದು ಮುಂದಿದ್ದೀವಿ ತಿಪ್ಪಿದಿಲ್ಲ ಗಾಡ ದುಂಬು ಆಯ್ತು ಅಂತ ಬರ್ತಲ್ಲ ಮಣ್ಣು ಸೋಕಾದಿತ್ತ ಈ ಮಣ್ಣನ್ನು ಫುಲ್ ನೆಕ್ ಬರ್ತದ ಚಾರ್ಕೋಲ್ ಬಜ್ಜಿ ಸುಬ್ಬಜ್ಜರು ಫಿನಿಶಿಂಗ್ ಕೊರೊಂದುಲ್ಲೇರು ಫಿನಿಶಿಂಗ್ ಟಚ್ ಅಪ್ ಆಗೊಂದು ನಮ್ಮ ತುಳುನಾಡ ವೈಭವ ಚಾನಲ್ ಇಂಕಲು ಈ ಕುಕ್ಕಿಂಗ್ ವೀಡಿಯೋನ ಮಲ್ತೊಂದುಲ್ಲ ಆಯ್ನಾತ್ ಹೊಸತ್ ರೆಸಿಪಿ ನಿಕ್ಲ ದುಂಬು ಕನ್ನಡ ಬಣ್ಣ ಉದ್ದೇಶ ನನ್ನ ದುಮ್ಮಗು ನಮ್ಮ ಈ ಹಳ್ಳಿಡ ಶೈಲಿಡು ನಮ್ಮ ಹಳ್ಳಿಡ ಮನ್ಪುಣಂಚಿನ ತಿಂಡಿ ತಿನಸುಲೇನು ಆಯ್ನಾತ್ ನಿಕ್ಲನ ಕೊಂಚ ಮುಟ್ಟಾಡುವ ಉದ್ದೇಶ ಎಂಕಲು ಐತೆ ಈ ತುಳುನಾಡ ವೈಭವ ಈ ಒಂಜಿ ಚಾನಲ್ಡ್ ಇದ್ರ ಬಗ್ಗೆ ಎಂಗಳು ಪಾಡೋದಿಲ್ಲ ಅಂಚಾದಪ್ಪನಾಗ ಪೂರಿರಲ್ಲ ತುಳುನಾಡ ವೈಭವ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ಸಬ್ಸ್ಕ್ರೈಬ್ ಮನ್ಪಂದಿನ ಆಯ್ನಾತ್ ಬೇಗ ಮನ್ಪ್ಲಿ ಬಕ್ಕ ಆನ್ಲೈನ್ ಅಪ್ಡೇಟ್ಸ್ ಬರೋಣ ನಿಕ್ಲಿಕ್ಕೆ ಬೆಲ್ ಐಕಾನ್ ಪ್ಲಸ್ ಮಲ್ಪ್ಲಿ ಇತ್ತ ಎಂಕಲ ಮಡ್ ಚಿಕನ್ ಬೇಯ್ತದನು ನಾನಾಯ್ತಾ ರುಚಿ ತೂಕ ಟೇಸ್ಟ್ ಬರೋಣ ನಮ್ಮ ಚಿಕನ್ ಒಂದು ಓಪನ್ ಮಾಡ್ಕೊಂಡೇನೆ ಸೂಪರ್ ಸೂಪರ್ ಅಲ್ಲೇ ಸೂಪರ್ ಮಡ್ ಚಿಕನ್ ರೆಡಿ ಮಡ್ ಚಿಕನ್ ನಮ್ಮ ರೆಡ್ ತುಲೆ ರೆಡಿ ಆದುಂಡು ಒಂದು ಕಾಲು ಒಂದು ತುಡೆತ ಬೀಸ್ತುಂಡೆ ಶುಭಾಶಯ ಅದ ಊಡ ಊಡ ನೀವು ಹೋಯ್ತು ಮಸಾಲ ತೋಕ ಹೋಗಿಲ್ಲ ಹತ್ತಿ ಬಿಡಿ ಕೊಡ್ಕ ನಾನು ಫಸ್ಟ್ ಕ್ಲಾಸ್ ಅವರು ಬರ್ತೀನಿ ಮಾತಿರಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಒಟ್ಟಿಗೆ ಲೈಕ್ ಮಲ್ಪ್ಲೆ ಬಕ್ಕ ಕಮೆಂಟ್ಸ್ ಮಾಡ್ಲಿ ಹೊಸ ವೀಡಿಯೋ ಬಕ್ಕ ನಾನು ಬರಂದಿಲ್ಲ ನಿಕ್ಲಿ ಬೋರ್ಡ್ ಅಂಚಿನ ಹೊಸ ರೆಸಿಪಿ ನಿಕ್ಲಿ ಕೊರಂದಿಲ್ಲ ಮಾತೆಲ್ಲ ಪಟ್ಟು ತಿನ್ಲೆ ಬಕ್ಕ ಇತ್ತ ಟೇಸ್ಟ್ ಪನ್ಲೆ